ತಿನ್ಲಿ ಇದೀಗೆ ಮಾತಾ ಟಾಟಾ ಬಾಯ್ ಬಾಯ್ ಹುಷಾರಿಜಿ ತನ್ವಿ ಮಿಚ್ಚಲ್ಲ ತನ್ವಿ ಹಾಯ್ ಪಂತನಿ ಮರಲ ಚಿಯಂಡ ನಾನು ಮಾತಾ ಮೇರ್ನ ಅಮ್ಮ ನರ್ತೀನಿ ಖುಷಾಯಿಜ್ಜಿ ಸ್ಪೆಷಲ್ ಪಂಡ ಪತ್ರೊಡೆ ವೇಟ್ ಅ ಮಿನಿಟ್ ಕುಂಟಿಜ್ಜ ಒಂಜಿಲ ಇನಿ ಸ್ಪೆಷಲ್ ಓಪಂಡ ಪತ್ರೊಡೆ 10th ಆಗಸ್ಟ್ ಥರ್ಸ್ಡೇ ಪತ್ರೊಡೆ ಇನಿತ್ತ ದಿನ ದಾದ ಈ ಬ್ಲಾಗ್ ಶೇರ್ ಮಾಡ್ತಂದಿಲ್ಲ ಐ ಹೋಪ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ವಿಡಿಯೋ ಮಿನಿ ಇಷ್ಟ ವಿಡಿಯೋ ಲೈಕ್ ಮಾಡಿ ಚಾನೆಲ್ ಸಬ್ಸ್ಕ್ರೈಬ್ ಅಂತ ಇತ್ತ ಈ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮಾಡಿ ಪತ್ರೊಡೆ ಅಮೇಜಿಂಗ್ ಫೈನಲಿ ಪತ್ರೊಡೆ ಇಸ್ ರೆಡಿ ನಿನ್ ಮಂತೀನಿ ಬೇರು ದೊಡ್ಡ ಪೂಜಾರಿಯಾ ಈ ಪೂಜಾರಿಯಾ ಓ ಮೈ ಗಾಡ್ ഞാൻ ഈ വീട്ടിലാവും തൂവൊന്നുമില്ല ഈ വീട്ടിലാവും മത്സരമൊന്നുമില്ല ಮಗರ್ನಿ ಪೂಜಾ ಬಕಾಸುರಿ ತಿನ್ಬೋದಿಲ್ಲ ತಿನ್ಪುನಿ ಎಲ್ಲ ತಿನ್ಲಿ ಇದೀಗೆ ಮಾತಾ ಅರೆ ಅರೆ ಸವಿತಕ್ಕನರ್ದು ಅರ್ರೆ ಪಾಂಟ್ ನೋಡ್ಚಿ ಅರೆ ವ್ಲಾಗ್ ಬಕ ಎತ್ತಲ್ ಬನ್ನಗೆ ಸರ್ತಾಪಿರು ಹೋಳಿತ್ತನಲ್ಲ ಎತ್ತೆ ಉಣುಂತಿ ನಾನು ಯಾನಲ್ಲ ನಿಪ್ಪ ಯಾನಲ್ಲ ಎಂಕು ದೆಕ್ಕುಜಿ ನನ್ನ ಮನಸ್ಪುರ ಆಯ್ಬಕ್ಕ ತೋಂದು ತಿರುಮಕ್ಕ ಲೈಟ್ ಬರ್ದ ಅದನ್ನು ಪುಡಿ ತೋಜ್ಜ ಮುಟ್ಲೆ ಫೈನಲಿ ನಮ್ಮ ರೀಚ್ ಆಯ ಇಲ್ಲ ಇನ್ನು ಕುಜರ್ ಮಸೈ ಮಾಡಿ ನಿಕ್ಲೆ ಎಂಚ ಬತ್ತಂದಿಜ್ಜಿ ಬಾಕಿ ದಾರ್ದನ್ ಇದನ್ನು ತೋರಿದ್ದೇನೆ ಇದ್ದಾನೆ ಶುಕ್ನ ಶುಂದ ರಡ್ಡು ಜನ ಉಳ್ಳೇರು ಬಿಡ್ದಲ್ಲಾಗೆ ಕೂಡ ಬಗ್ಗೆ ನೋಡ್ತಿ ಬರೋಡ ಸವಿತಾಕ್ಕೆ ಎಂಚ ಹೋದ್ರೆ ವಿಡಿಯೋ ಮಾಡ್ಬೇಡ ನಾನಾಗ ಫುಲ್ ಸರ್ತಾಪೇರಿ ಬೊಕ್ಕರ ಸುದ್ದಿ ಬದಿ ಮಮ್ಮಿ ಹಾಯ್ ಮನ್ಪ್ಲೆ ಹಾಯ್ ಮನ್ಪ್ಲೆ ತುಲೆ ತುಲೆ ಇಂಚರ ಅನ್ಬಣಿ ಬೊಕ್ಕ ಮೇರೆ ನೊಟ್ಟಿಗೆ ಎಂಜ ಬ್ಲಾಗ್ ಮನ್ಪನಿ ಟಾಟಾವೆ ಥ್ಯಾಂಕ್ ಯು ಮನ್ಲೆ ಇಂಚಲ್ಲ ತಂದತ್ತೆ ಒಂದು ಮೆಟ್ಟು ಗುಂಡಿ ಸ್ಟೋರಿ ಬರೋದು ಯಾನೆ ಹೆಲ್ಮೆಟ್ ಇನಿ ಮುಟ್ಟ ದೀತಿ ಮೂರ್ದು ಜಂಚಿನ ಬೂರು ನಿಂಜ ಹತ್ತು ಗ್ರಿಪ್ ಉಂಡೆಂಡ ಮೊಕ್ಕ ಸವಿತಕ್ಕ ವೀಡ್ ಅನ್ಬಿಡಗೆ ಸರ್ತಗೊಲ್ಲ ನಾವೇ ಓ ಒಂದಾ ಭ್ರಮೆ ಮೇರೆ ತುಲೆ ಕರೆಕ್ಟ್ ತುಲೆ ವ್ಲಾಗ್ ಮಾದ ಫೈರ್ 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 ಮಕ್ಕಳು ಪೋಪೇರಿತ್ತ ಟಾಟಾ ಬಾಯ್ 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 ಸೊ ಗೈಸ್ ಫೈನಲಿ ಡ್ರೆಸ್ ಚೇಂಜ್ ಪುರಾಂಡ್ ನನ್ನ ಜಪ್ಪುನಿ ಗುಡ್ ನೈಟ್ ದಿಸ್ ಇಸ್ ಮಿಲ್ಕ್ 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 ಒಂದು ಮಿಲ್ಕ್ ನೆನಪದ್ದು ಜಪ್ಪುನಿ ಎಲ್ಲ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೇನ ಓಕೆ ಶುಭ ಅಂದ್ರೆ ಅಂತಾನೆ ತುಲೆ ಹುಷಾರಿಜ್ಜಿ ತನ್ವೀಗ
ಹಾಯ್ ಪಲ್ಲೆ ಹಾಯ್ ಪಲ್ಲೆ ಪಲ್ಲೆ ಹಾಯ್ ಒಂಜಿ ಹಾಯ್ ಎಂಚೊಲ್ಲರ್ ಮಾತೆಲ್ಲ ಆತೆ ಮರಿ ಅಜ್ಜಿ ಬಂತು ಇದು ವ್ಲಾಗ್ ಅಜ್ಜಿನವ ಕೆಲವು ಆತೇರಲ್ಲಿ ದೇ ಹುಷಾರಿಜಿ ತನ್ವಿ ಮಿಚ್ಚಲ್ಲ ತನ್ನಿ ಹಾಯ್ ಪಂತನಿ ತನ್ನಿ ಹಾಯ್ ಪನ್ನೊಂಜಿ ತನ್ವಿ ಫುಲ್ ಬೇಜಾರ್ಡುಲ್ಲ ಲೈಕ್ ದಾಲ ಹುಷಾರಿಜ್ಜಿ ಐ ಆಮ್ ಸಫರಿಂಗ್ ಫ್ರಮ್ ಫೀವರ್ ಅಂಡ್ ಕೋಲ್ಡ್ ವೈರಲ್ ಫೀವರ್ ತನ್ವಿಗ್ ಕೊಡಲೆ ತಂದತ್ತಿನಲ್ಲಿ ಸ್ಕೂಲಿಗೆ ಹೋದು అయితే ఈత బ్లాగ్ స్పెషల్ మన కోడ బ్లాగ్ మల్చి కోడ ఫ్రైడే ಥರ್ಸ್ಡೇ ಅಂಡ್ ಬ್ಲಾಗ್ ಮಲ್ತಿತ್ತ ಓಕೆ ಓಕೆ ಇನಿ ಅನ್ ಬ್ಲಾಗ್ ಮಲ್ತಂದಿಲ್ಲ ದಾಯಿ ಪಂಡ ಕೋಡ ಫ್ರೈಡೇ ಕೋಡನ್ ಬ್ಲಾಗ್ ಮಲ್ಪೊಡು ಎಂದಿತ್ತ ಬಟ್ ಮಧ್ಯಾಹ್ನ ಅವರ ಸ್ಕೂಲಿಗೆ ಹೋದಲ್ಲೇ ತಂದು ಬರ್ತಲ್ಲ ಹುಷಾರಿಜ್ಜಾನ ಇಲ್ಲೇ ತಂದು ಅಲ್ಲೇ ತಂದು ಬರ್ತೆ ಬೊಕ್ಕ ಬ್ಲಾಗ್ ಮಲ್ತಿಜ್ಜಾನ ಇನಿ ಸ್ಯಾಟರ್ಡೇ 12th August ಇನಿ ಬ್ಲಾಗ್ ಕಂಟಿನ್ಯೂ ಮಲ್ತಂದಿಲ್ಲ ಈ ಬ್ಲಾಗ್ ಎಲ್ಲ ಅಲ್ಲಿಗೆ ತನ್ವಿಗೆ ಹುಷಾರಿಜ್ಜಿ ಅಂಚ ಅಲ್ಲಿಗೆ ಹುಷಾರಿಜ್ಜಿಂದ ಅಲ್ಲಿಗೆ ಅಲ್ದೆಲ್ಲ ತಿನ್ಬುಜಲ್ ಬಟ್ ಎಂಕ್ಲಿ ಬೊಂಡ ಸುಕ್ಕ ಮಲ್ತಂದಿಲ್ಲ ಅಲ್ಲ ಈ ಬ್ಲಾಗ್ಡೆ ಕಂಟಿನ್ಯೂ ಮಲ್ಪಗ ಇಪ್ಪ ಕಟ್ ಮಂತದ್ದು ಇತ್ತೆ ಒಂದು ಮ್ಯಾರಿನೇಷನ್ ಒಂದುಂಡು ಬೊಕ್ಕ ಒಂದು ಬೊಂಡಾಸ್ ತೋಪ್ ಮಲ್ಲುಂಡು ಬೊಂಡಾಸ್ ಚೂರುಪ್ಪನಿ ಪ್ಲೀಸ್ ಡೋಂಟ್ ಮೈಂಡ್ ಅವು ಬೊಕ್ಕ ಇನಿ ಅಮ್ಮನ ಸ್ಪೆಷಲ್ ಇದು ಅಮ್ಮ ನಕ್ಲೆಗ್ ಬಂಗುಡೆದ ಖಚಿಪು ಬೊಕ್ಕ ಒಂದು ಎಂಕ್ಲೆಗ್ ಐ ಮೀನ್ ಯಾರು ಹೊಡ್ತೈತಿ ನೋಡ ಅಪ್ಪನದ ಅಲೆಗ್ ಹುಷಾರಿಜ್ಜಿ ಅಂಚಪುರ ಈತನೇನು ಮನ್ಪುಗ ನಮ್ಮ ಮುಲ್ಪ ರೆಡಿ ಮಲ್ತದೆ ಮಸಾಲ ಮುಲ್ಪ ರೆಡಿ ಆತನ್ ಬೊಂಡಸ್ ಮೂಲ್ ಫ್ರೈ ಆವೊಂದುಂಡು ಐ ಫ್ರೈ ಆತು ಬೇಯ್ ಒಂದುಂಡು ಒಂದು ಚೂರು ಆಯ್ಬೇಕು ನೆನ್ ಬೆಪ್ಪೊಡೆ ಬೊಕ್ಕ ಮಸಾಲ ಗೀ ಅಷ್ಟಕ್ಕೂ ಮಸಾಲ ಮನ್ಪೋಡು నేను ಫಸ್ಟ್ నేను ಮ್ಯಾರಿನೇಷನ್ ಮಂತ್ ದೀಯೋಡು ದೀ ಬೊಕ್ಕ నేను ಫ್ರೈ ಮನ್ಪೋಡು ಫ್ರೈ ಆತು ಬೇಯ್ ಆವಡು ಬೊಂಡಸ್ ಒಂದು ಕುಕ್ ಮಂತದ ಮುಲ್ಪ ದೀಯ ಒಂದು ಫುಲ್ ಬೊಂಡಸ್ ಬೇಯೋಡು ಆ್ಯಂಡ್ ಮಸಾಲ ಮುಲ್ಪ ದೀತ ಗ್ಯಾಸ್ ಫ್ಲೇಮ್ ಲೋ ಮಂತ ಗೀ ರೋಸ್ಟ್ ಮಸಾಲ ಮುಲ್ಪ ರೆಡಿ ಅವನುಂಡು ಇಲ್ಲಿ ಬೊಂಡಾಸ್ ಗೀ ರೋಸ್ಟ್ ಈಸ್ ರೆಡಿ ಆ್ಯಂಡ್ ಮನಸ್ ಕಂತಿ ಬೆಡಿಗೆ ಪುಚ್ಚೆ ಪಿರಿಯವ್ರದ್ದು ರೆಡಿ ಆದ ಗೀ ರೋಸ್ಟ್ ಟೇಸ್ಟ್ ಮಲ್ತಂದುಲ್ಲ ಗೀ ರೋಸ್ಟ್ ದಾದಾಪನ್ ಮನಿಕ್ಕು ಎಡ್ಡಾತಂಡು ಬಟ್ ಎಡ್ಡಾತಿಜಿ ಹಾನೆಸ್ಟ್ಲಿ ಬಂದು ನಾನು ಎಡ್ಡಾತನ ರೆಸ್ಟೋರೆಂಟ್ ತನಕ ಪೂರ ಆತಿಜಿ ಬೇಗ ಬೊಂಡ ಸೆಂಚುಕೊಂಡು ಹೋದನ ಐನ ನೆನ ಜುಂಬುದು ಪೂರ ಕೊರಡು ಐ ಕಾಲಿದ ಬೊಂಡಸ್ ನೆನ್ ತಿನ್ಪುನಿ ನನ್ನದು ಪ್ರತಿಭೆ ನನ್ನ ಮನಸ್ಪುರ ಆದ ಬೊಕ್ಕ ನಿಕ್ಲೆಕ್ ತಿಕ್ಕುವ ನಿಕಲು ನನ್ನ ರೆಸಿಪಿನ್ ಟ್ರೈ ಮನ್ಪೋಲಿ ಬೊಂಡಸ್ ಯಾನ ಯೂಟ್ಯೂಬ್ ತುದೆ ಮಲ್ದೀನಿ ಎನ್ನ ಸ್ವಂತ ರೆಸಿಪಿ ಅತ್ತ ಯೂಟ್ಯೂಬ್ ತುದೆ ಒಂಚೂರು ಆಮೇಲೆ ಇತ್ತಿನ ಐಟಮ್ ಪೂರ ಪಾಡ್ದು ಗೀ ರೋಸ್ಟ್ ಮಲ್ದೀನಿ ಎಡ್ಡಾತನೋ ಬಟ್ ಆ ರೆಸ್ಟೋರೆಂಟ್ ತಿಕ್ಕುಲಕ್ಕ ಪೂರ ಆತಿಜಿ ಆತ ಪೂರ ಹೈಪ್ ಇದ್ದಿದ್ದು ನಾರ್ಮಲ್ ಆದ ಇತ್ತ ಮಂತೊಂದು ಇಲ್ಲದ ಇತ್ತ ಮಾತಿರ್ಲಿ ಇತ್ತ ಬಾತಿರ್ಲಿ ದಾದಂಡಲ್ಲ ಮರ್ಲೆ ಸಚ್ಚಿ ಅಂದ ನಾನು ಮುರುಂಡು ಕೈಟ್ ಮುರುಮೀನ್ ಫ್ರೈ ಎಂಗ್ಲಿಗೆ ಮಸಾಲ ಪೂರ ಯಾನ್ ಅಂತೀನಿ ನಮ್ಮ ಗೊತ್ತಿಜ್ಜಿ ಮಸಾಲ ಅದ ಅಂತಾರೆ ನಾಟಿದ ಸ್ಪೆಷಲ್ ಮೀನು ಫ್ರೈ ಯಾಕಂದ್ರೆ ಮನೆಲ್ಲ ಬಂದು ಇತ್ತೇರಿ ಇತ್ತದಾರ ಮಾತೇ ರುಚಿರಿ ಪಾತ್ಯಾರ ಈ ಮೊಬೈಲ್ ಗೊತ್ತಂದ ಉಪ್ಪು ಚೂರು ಲೈಟ್ ಹೆಚ್ಚಾಯಿಲ್ಲ ಅಂತ ನಮ್ಮನೆ ಚಲ್ತಾ ಹೇ ಸಿ ವಂಡರ್ಫುಲ್ ಮರ್ಮಿ ಮಸಾಲೆ ಜಾಸ್ತಿ ಅಲ್ಲ ಅವು ನಮಕ್ಕೂ ಮಂತರುಂಡದ ಮ್ಯಾರಿನೇಟ್ ಆಡತ್ತೆ ಮ್ಯಾರೇಜ್ ಅಲ್ಲವ ಮ್ಯಾರಿನೇಟಾ ಐನೊಂಜಿ ಬ್ಲಾಗ್ ಮನ್ಪೋದ್ದೆ ಪೂಜಾ ಆಚರಣೆ ಇಲ್ಲಿದ ಅಂದ ಬಾರಿ ತಲೆ ಕುತ್ತಲಿಕ್ಕೆ ಮಾತ ತಲೆ ಕುತ್ತಲಿಕ್ಕೆ ಮಾತ ಬಾರಿ ಫೇಮಸ್ ಮರ್ದಿಗೆ ಅಂದಿಗೆ ನಿಮ್ಮ ಎಷ್ಟು ಪರೋಟ ಟೀಮಿಗೆ ಈ ಆಯ್ತಾ ಈರತ್ತೆ ದೆಕ್ಕುನಿ ಅಮ್ಮ ಪಂಡ ದಾದೇನು ತರ್ಬೇಕ
ఎక్కుని ಕತ್ತಿ ಜೋಲ ಅನ್ಯಾಯ ಅಂತಲ್ಲ ಅಪ್ಪಗಪ್ಪಗನೆ ದೇವರಿಗೆ ಕೊಡ್ತೇನೆ ಹೆಂಗೆ ನಾನು ಇದೇನೇ ಎತ್ಕೋ ಜಾನಿ ಬ್ಲಾಗ್ ಸರಿ ನಿನಗೆ ಮ್ಯಾರಿನೇಷನ್ ಬಂದಿದೆ ಅದು ಅಲ್ಪ ಅಲ್ಪ ತೋಜುಡಿ ಆಯ್ತಾ ಬಲ್ದು ಬಲ್ದುದ ವಾಟ್ ನಾನ್ಸೆನ್ಸ್ ಮಮ್ಮಿ ವಾಟ್ ಆರ್ ಯು ಟಾಕಿಂಗ್ ದೆ ಕೈಟ್ ಪೂರ ಅವು ಬೆಂಡೆನ ಇಂಚಿನ ಅಂತ ಗೊತ್ತಾಗ ಜುಂದುಲತ್ತಾನೆ ಅರ್ಧಲತ್ತಾನೆ ಮೂಲಂಜಲತ್ತಾನೆ ನಿಮ್ದು ಲಂಚಲ್ಲತ್ತಾನೆ ಬೆಂಡೆ ಮುಜದೆ ಸ್ವಲ್ಪ ಅಂಚ ಮುಟ್ಟರಲ್ಲಿದೆ ಮುಟ್ಟರ ಬಲ್ಲಿ ಐನು ಲತ್ತಂದ ಬಿತ್ತೀನಿ ಮೂಜೆನ ಒಂಜಿ ರೆಡ್ ಅವಳಂಜಿ ಮೂಜಿ ಮುಟ್ಟಚಿದಿ ಆವಿಯೇ ಇದೊಂಜಿ ಮೂಲ್ ಬರೋ ಒಂದು ಉಪ್ಪಿನ ಆತೆ ಯು ಕ್ಯಾನ್ ಸಿ ದೊಡ್ಡನ ಬೆತ್ತ ಮಿಸ್ಸಿಂಗ್ ಮುಲ್ಪನ ಅವನುಂಡಿ ಕ್ಲೀನ್ ಐನ್ ಎಲ್ಲ ನಮ್ಮ ಸರಿ ಪ್ಯಾಂಪರ್ ಕೊರ್ಕ ಒಂಚೂರು ಮಂತದೆ ಮುಳ್ಳು ಮಾತದಿ ಓಡು ಕೋರಿ ಚಾನೆಲ್ ಉಂಡು ಒಂಜಿ ಮಾತ ಮೆರ್ನ ಅಮ್ಮ ನಡ್ತೀನಿ ವೆಂಡಣ ಎಂದೂ ಆಯ್ತದ ಗೊತ್ತು ನಿಕ್ಲೆಗ್ ಪತ್ರಡ್ಡೆದ ದೇ ಮೂಲೊಂಜಿ ಮುಟ್ಟರ ಬಲ್ಲಿ ಸಾರಿ ತುಲೆ ಮೂಲೆ ಎನ್ನ ಅಮ್ಮ ಪಾದಿನಿ ಸೊ ಗಾಯ್ಸ್ ಏನು ಅಲ್ಲಿ ಒಂದು ಕಾಮಿಡಿ ಬಂತ ಎಂಕ ಈ ಸಾದಿಗೆ ಬಂದಾಗ ಒಂಜಿ ಈ ಸಾದಿ ಬೊಕ ಆ ಸಾದಿಗೆ ಬಂದಾಗ ಜೋರ್ ಬ್ಲಾಗ್ ಮಲ್ಪಂದೇನೆ ಪಾಪನಿ ಅವು ಎತ್ತು ಮೋಟಿವೇಶನ್ ತಿಕ್ಕೊಂಡು ಪಂಡೆ ಎಂಕ್ ಎನ್ನ ಸ್ಟಡೀಸ್ಗ್ಲಿ ಎಂಕ ಆತ ಮೋಟಿವೇಶನ್ ಎಲ್ಲ ಕೊಡ್ತಿದ್ದೀರ ಆತ ಮೋಟಿವೇಶನ್ ಹಾಕೊಂಡು ಸೊ ಅವು ನೆಕ್ ಏರೇನು ದೂರ ನೆನನೇ ದೂರೋಡ ವೆಯ್ಟ್ ಅ ಮಿನಿಟ್ ಕತ್ತಲೆ ಉಂಡದೆ ಲೈಟ್ ಒಂಜಿ ಪಾಡ್ಕ ಹೌದಾ ನಿಂಗೆ ಗೊತ್ತಾ ಬುಜಿ ಒಂಜಿ ಯಾನ ಆಲ್ರೆಡಿ ಪಂಡೈತೆ ಈ ಕೋರಿದ ಫಾರ್ಮ್ಗೆ ಬಂದಾಗ ಬೊಕೊಂದು ಸ್ವಲ್ಪ ರೋಡ್ಗೆ ಬಂದಾಗ ಬಲ್ಲೆದ ಅಲ್ಪ ಒಂಜಿ ಬ್ಲಾಗ್ ಮಾಡ್ತದ ಬೋಪೈತೆ ನಾನು ಸೀರಿಯಸ್ಲಿ ಎಲ್ಲ ವ್ಲಾಗ್ ಎಡಿಟ್ ಮಾಡ್ಪನಾಗ ಹೆಂಗೆ ಹಾಕೊಂಡು ಇಂಚಿನ ಮಾತ ವ್ಲಾಗ್ಲೆ ಅಂದು ರೆಡ್ ಸಾದಿ ತೋಜಬೇತ ಅಂತ ಆಣ ಹೆಂಗೆ ಇತ್ತ ಗೊತ್ತಾಂಡು ಈ ಸಾದಿರ್ ಬಂದಾಗನೇ ನಮ್ಮ ಮೊಬೈಲ್ ಕೈಟ್ ಪತ್ತೊಂದು ಬ್ಲಾಗ್ ಮಲ್ಪಂದು ಹಾಪನಿ ಎಕಾರ್ದಿಂಚ ಬ್ಲಾಗ್ ಮಲ್ಪಂದ ಮನೆ ಬಂದಿಲ್ಲ ಇಟ್ಕೊಳ್ಳಿ ಆನ್ಲೈನ್ ಕಂಟ್ರೋಲ್ ಎಕಾರ್ದಿಂಚ ನೀನು ನಡ್ಕೊಳ್ತಿ ಆನ್ಲೈನ್ ಬ್ಲಾಗ್ ಮಲ್ತಿಸಿ ಬಟ್ ಇತ್ತೆ ಇಂಕ್ ಫುಲ್ ಮೋಟಿವೇಶನ್ ವಾರ್ ರೇಂಜ್ ಪಂಡ ಬ್ಲಾಗ್ ಮನ್ಪುನಿ ಎಡಿಟ್ ಮಂತ ಪಾಡು ನಿಂದು ಸೊ ಮಲ್ಲೆಜಿ ನಾನು ಬ್ಲಾಗ್ ಮಲ್ತ ಸೊ ಬ್ಲಾಗ್ ಮಲ್ಪೆರ ದಾದಾ ಇಲ್ಲಡ್ ಪೂರ ಹುಷಾರಿಜ್ಜಂದೆ ಆತಡು ಆಮೇಲೆ ನಮ್ಮ ಮೆಗ್ದಿಗೆ ಹುಷಾರಿಜ್ಜಲಾಲು ಅಲ್ಲಿಗೆ ವೈರಲ್ ಫೀವರ್ ಬೈದಿನ ವೈರಲ್ ಫೀವರ್ ಬತ್ತದು ಎಂಕೆಲ್ಲ ಪೂರ ಮೂಡ್ ಡೌನ್ ಆತಂಡು ಅವೇರಗಾಲ ಒರ್ತಿಗೆ ಹುಷಾರಿಜ್ಜೇನೆ ಅಂಚನೆ ಅಂಚೆ ಬ್ಲಾಗ್ ಮನ್ಪುರ ಮನಸ್ಸಾಯಿಜಿ ಆ್ಯಕ್ಚುಲಿ ಈ ವ್ಲಾಗ್ ನಾನು ಥರ್ಸ್ಡೇ ಸ್ಟಾರ್ಟ್ ಮಾಡಿದೆ ಥರ್ಸ್ಡೇ ಪತ್ರಡೆ ಮಲ್ತಿತ್ತೇರು ಅಂಚೆನ್ ಬ್ಲಾಗ್ ಪಾಡಿಯೆ ಫ್ರೈಡೇ ಬ್ಲಾಗ್ ಮಲ್ತಿಜಿ ದಾಯ ಪಂಡ ಅಲ್ಲೇನು ಸ್ಕೂಲ್ ಹುಡ್ರದ್ರಲ್ಲೇ ತೊಂದು ಬತ್ತ ಹುಷಾರಿಜ್ಜಿಂದು ಕಾಲ್ ಬತ್ತಂಡು ಅಂಚೆ ಸ್ಕೂಲ್ ಹುಡ್ರಲ್ಲೇ ತೊಂದು ಬತ್ತ ಅಂಚೆ ಬ್ಲಾಗ್ ಮಲ್ಪೆ ರಾಯ್ಜಿ ಬೊಕ್ಕ ಸ್ಯಾಟರ್ಡೇ ದ ವ್ಲಾಗ್ಲ ನೆಟ್ಟುಂಡು ಸ್ಯಾಟರ್ಡೇ ಯಾನು ಬುಂಡಾಸ್ ಗೀ ರೋಸ್ಟ್ ಮಂತಿತ್ತೆ ಅವಳಿಗೆ ವ್ಲಾಗ್ ಉಂಡು ಇನ್ನು ಸಂಡೇ ಇನಿ ಯಾನು ಮುರುಮೀನ್ ತವಾ ಫ್ರೈ ಮಾಡಿದೆ ಅವಳಿಗೆ ವ್ಲಾಗ್ ಉಂಡು ಎನ್ನೊಡ್ಚು ಮೋಲಿ ಏತ ತಿನ್ಪಲಪ್ಪ ಅಂದ್ರೆ ಒಂದು 4 ದಿನದ ವ್ಲಾಗ್ ಈ ವ್ಲಾಗ್ ಬರೋದುಂಡು ಗೊತ್ತಿಜ್ಜಿ ನಾನಲ್ಲಿ ಈ ವ್ಲಾಗ್ ಏತ ದಿನದ ವ್ಲಾಗ್ ಬರ್ಪುಂಡು ನಿಂಗೆ ಗೊತ್ತಿಜ್ಜಿ ಬಟ್ ನಿಖಲ್ ತೂಡು ಅದೇ ತೂದು ಲೈಕ್ ಮನ್ಪುಡು ಸಬ್ಸ್ಕ್ರೈಬ್ ಮನ್ಪುಡು ಶೇರ್ ಮನ್ಪುಡು ಅಂಡರ್ಸ್ಟ್ಯಾಂಡ್ ಯು ಬೆಟರ್ ಅಂಡರ್ಸ್ಟ್ಯಾಂಡ್ ಸಬ್ಸ್ಕ್ರೈಬ್ ಮನ್ಪುಲೆಪ್ಪ ಸಬ್ಸ್ಕ್ರೈಬ್ ಮನ್ಪುರಿ ಫ್ರೀ ಸಬ್ಸ್ಕ್ರೈಬ್ ಫ್ರೀ ದಾರ ಕಾಸ್ಕೊಟ್ಟು ಫ್ರೀ ಓಕೆ ತನ್ನ ಎಲ್ಲ ಕಮೆಂಟ್ ಇಟ್ಕೊಂಡು ನೋಡಿ ಚೀರಿಂದು ಸಾಧ್ಯ ಐತೆ ವ್ಲಾಗ್ ಮಲ್ಪರಿ ಎಂದು ಬಿಕಾಸ್ ಹಿಂಗೆ ಇಲ್ಲದ ಸಾಧ್ಯ ವಾಮಿಟನೇ ಬರೋಣ ನಾಮಿಟನೇ ಪೋಡ್ಬೇಕದ ಮಂತಿಗೆ ಹ್ಯಾವ್ ನೋ ಆಪ್ಷನ್ ಯಾ ಮೂಲ ಬೊಕೊಂದು ಎನ್ನ ವ್ಲಾಗ್ ಎಂಡಿಂಗ್ ಮೂಲ ಕೊರ್ಪುನಿ ಸ್ಟಾರ್ಟಿಂಗ್ ಏನ ವ್ಲಾಗ್ ಸ್ಟಾರ್ಟಿಂಗ್ ಇಪ್ಪು ಜನ ವ್ಲಾಗ್ ಸಮಟೈಮ್ಸ್ నేను ఇక్కడ వచ్చింది పూర పోయే ఆయన ಹಾಳು ಮಂತೆ ಇವಾಗ ఆయన ಪಪ್ಪ వచ్చాయి ನಿನ್ನ ಬಗ್ಗೆ ಪನೊಂದು ಬರ್ತೀನಿ ಹುಷಾರಿಜ್ಜಿ ತನ್ನಿಗೆ ಹುಷಾರಿಜ್ಜಿ ಕಣ್ಣು ಮಾತ ಅಂದು ಆತು ವೈರಲ್ ಫೀವರ್ ಅಮ್ಮ ನನ್ನ ನಮಕ್ ವೈರಲ್ ಕೊಚ್ಚಂಡ ಯಾವು ಎಂಕತ್ತು ನಿತ್ತು ಬನ್ನಿ ಪೋಂದು ನಾನ್ಸೆನ್ಸ್ ಇಡಿಯಟ್ ಫೆಲೋ ಮೀಂದ ಮುಟ್ಟಿ ಏನ್ ತಿನ್ಪೇರಮ್ಮ ಸತ್ತ ಕೆಲವೊಂದ್ಸತಿ ದಾದ ಪಾತಿರ್ವರ ಇಂಕ ಮರ್ತ ಬುಜಿ ದಿ ಡ್ರೆಸ್ ಏಪಲ್ಲ ಈ ಬಾಕಿಲ್ಡೆ ಒಪ್ಪುಂಡು
ಈಗ ಅಡ್ಡ ಡ್ರೆಸ್ ಸೇಪಲ್ ಈ ಡೋರ್ ಡೆಪ್ಪು ನೆಕ್ ಡೋರ್ ಬಿಡ್ದು ಬೇತ ಪ್ಲೇಸ್ ಏಜ್ ಗೈಸ್ ಪ್ಲೇಸ್ ಏಜ್ ಸೊ ಕಾದ ಮನ್ಪುನೆ. ಸೊ ಗೈಸ್ ದ್ಯಾಟ್ಸ್ ಇಟ್ ಫಾರ್ ಟುಡೇಸ್ ವಿಡಿಯೋ. ಐ ಹೋಪ್ ನಿಖಿಲಿಗೆ ಈ ವಿಡಿಯೋ ಇಷ್ಟ ಆದಪ್ಪ ವಿಡಿಯೋ ಇತ್ತು ಬ್ಲಾಗ್ ಇಷ್ಟ ಆದಪ್ಪ ಬ್ಲಾಗ್ ಇಷ್ಟ ಆದೈತನ್ನ ಪ್ಲೀಸ್ ಮೇಕ್ ಶೋರ್ ಯು ಸಬ್ಸ್ಕ್ರೈಬ್ ಟು ಮೈ ಚಾನಲ್ ಆ್ಯಂಡ್ ಹಿಟ್ ದಟ್ ಬೆಲ್ ಐಕನ್ ರೈಟ್ ನೆಕ್ಸ್ಟ್ ಟು ಸಬ್ಸ್ಕ್ರೈಬ್ ಬಟನ್. ಅಪ್ಪಾಗ ನಿಖಿಲೇನ ಅಪ್ಲೋಡ್ ಮಂತ್ರ ಮಾತ್ರ ವಿಡಿಯೋದ ನೋಟಿಫಿಕೇಶನ್ ನಿಕ್ಲೈಕ್ ಬರ್ಕೊಂಡು ನಿಖಿಲೇನ ವೀಡಿಯೋಸ್ ತೋಲಿ ಅಂಚನೆ ವಿಡಿಯೋ ಇಷ್ಟ ಆದ ವಿಡಿಯೋಗೆ ಲೈಕ್ ಮನ್ಪ್ಲೇ ಚೆನ್ನದ ವಿಡಿಯೋದ ಬಗ್ಗೆ ಅದನ್ನು ಅನಿಸಿಕೆ ಇತ್ತನ್ನ ನಿಖಿಲೇನ್ ಕಮೆಂಟ್ ಸೆಕ್ಷನ್ ಪನೋಲಿ. ಸೊ ತಿಕ್ಕಗ ಪೊಸತ್ತು ಬಿಡ್ದು ಗಂಟೆ ಟೇಕ್ ಕೇರ್ ಬಾಯ್.